ನಮಸ್ಕಾರ ಮಾದರೆಗಳ ಅತ್ ಹೊರ ಒರಿ ಜವಣೆ ಒಂಜಿ 100 ವರ್ಷದ ಅಜ್ಜರ್ಡ ಪೋದು ಕೇನ್ವಿ ಅಜ್ಜರೆ ಇರೆ 100 ವರ್ಷ ಅಂಡು ಇರು ಹಣಲು ಈತ್ ಫಿಟ್ ಉಳ್ಳಾರ ಮಾರ ಇರ್ನ ಸೀಕ್ರೆಟ್ ಎಂಚಿನ ಅದ ಅಜ್ಜರ್ ಪನ್ಪೇರು ಹುಡ್ಗಾಗ ದ ಮಗ ಎಂಕ್ ಮದ್ಮೆ ಅದು 75 ವರ್ಷ ಅಂಡು ಯಾನ್ ಮದ್ಮೆದಾನಿ ಅನ್ನ ಬುಡಿದಿರ ಪಂಡ ದ ಎಂಕುಲು ದಾಲಾನಮನಿ ಇಲ್ಲಡ ಲಡಾಯಿಗಿಡ ಮಲ್ತಡ ಏರ್ ಸೋಪು ಎಲ್ಲಡಾಯ್ಡು ಏರ್ ಸ್ವಾರಿ ಪನ್ಪೆ ಆಯೆ ದಿನಕ್ಕೂ 5 ಕಿಲೋಮೀಟರ್ ನಡಪೋಡು ಅಂಚ 75 ವರ್ಷ ಹೊಡೆದು ಮದ್ಮೆ ಬೊಕ್ಕ ಡೈಲಿ 5 ಕಿಲೋಮೀಟರ್ ಯಾನ್ ನಡತೊಂದಿಲ್ಲ ಅದಾಯ ಹುಡುಗಿ ಹೆಂಡಿ ಅಂದ ಓ ಅಂಚನ ಈರು 5 ಕಿಲೋಮೀಟರ್ ನಡಪ ಡೈಲಿ ಅತೆ ಅವನವಕ್ಕೆ ಮಲ್ಲೆಜ್ಜಿ ಈರು ನಡಪೋರ್ ಫಿಟ್ಟುಲರ್ ಹಿಂಗ್ ಉಂದು ಬನ್ಲಿ ಈರ್ನ ಬುಡೇದಿ ಮಾರ ಆರ್ಲ ಫಿಟ್ಟುಲೇರಿ ಅವು ಇಂಚಿನ ಸೀಕ್ರೆಟ್ 6 ಇಂಚ ಆದ ಫಿಟ್ಟು ಅದ ಅಜ್ಜರ್ ಬಂಡೆ ಅವು ಇಂಚ ಬಂಡ ಯಾನ್ ಇಂಚಲ 5 ಕಿಲೋಮೀಟರ್ ನಡಪು ಅದೇ ಡೈಲಿ ಯಾನ್ ನಡಪು ಏನ ಇಜ್ಜ ಪಂಡು ತೂವರೆ ಎನ್ನ ಪಿರಿಯೋಡು ಮೇಲೆ ಮೆಲ್ಲ ಬರೋಯ್ತುಲ್ ಮೂಲು ಅಂಚ ಎಂಚ